ನಮಸ್ಕಾರ. ಬರ್ಪುನ ಅಕ್ಟೋಬರ್ 19 ಬೊಕ್ಕ 20th ನಮ್ಮ ಆಜಿನ ವರ್ಷದ ಕಲ್ಲೆಗಡಗಸ್ದ ಪಿಲಿ ನಡಪೆರೊಂಡು 19th ನೈಟ್ ಒಂದು ಊದು ಪೂಜೆ ಬೊಕ್ಕ ಅಂಚನೆ 20 ತಾರೀಕಿಗೆ ಕಾಂಡೆ ಪಿಲಿಯಶ ಬಾರಿ ಅದ್ದೂರಿಡ್ ಒಂಜಿ ನಡಪೆರೊಂಡು ಅಂಚೆ ಇಂಗ್ಲಿತೆ ಮುಲ್ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಒಂಜಿ ನಮ್ಮ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮನ್ಪೆರ ಬತ್ತ ಅಂಚೆ ನಮ್ಮ ಪೂರ ಸೇರ್ದು ಮನ್ಪುನ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಶೋ ಕಡೆ ಒಂಜಿ ಯಶಸ್ವಿ ಆವಡ್ ಬಂದ ಎಂಗ್ಲಿ ಕೇಳೋದಿಲ್ಲ. ಈತ ಮುಟ್ಟ ಆಜಿನ ವರ್ಷ ಮುಟ್ಟ ನಮ್ಮ ಪಿಲಿ ದುಂಬರ್ರ ಕಾರಣ ನಮ್ಮ ಪುತ್ತೂರದ ಜನಕಲು ಈತ ಮುಟ್ಟ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ. ಅಂಚನೆ ಈ ಸಲ ನಮ್ಮೊಟ್ಟಿಗೆ ಮಾತೆಲ್ಲ ಇತ್ತಿದ್ದು ಶೋ ಕೊಡಿ ಈ ಕಾರ್ಯಕ್ರಮ ರೈಸ್ ಔಟ್ ಬಂದು ಕೇಳೋದಿಲ್ಲ. ನಮಸ್ಕಾರ.